ನಮಸ್ತೆ ಮಾತೆರೆಗ್ಲ. ದೀಪಾವಳಿದ ದುಮ್ನಾನಿ ಪಂಡ ಇನಿ ಬಯ್ಯ ನೀರ್ ಜಿಂಜಾವನ ಒಂಜಿ ಕ್ರಮ ಉಂಡು. ಮಂಡೆ ನೀರ್ ಕೂಟುನು ಪನ್ಪೆರ್, ನೀರ್ ಜಿಂಜಾವನ ಕ್ರಮ ಅಂದೆ ಪನ್ಪೆರ್. ಗುವೆಲ್ ಇತ್ತಿನಕುಲು ಗುವೆಲ್ಗ್, ಬೊಕ ಬೆಂದರ್ ದಿಕ್ಕೆಲ್ ಮಂಡೆ ಪೂರ ಇತ್ತಿನಕ್ಲೆಗ್ ಮಂಡೆ ಪೂರ ಇನಿ ಕಾಂಡೆನೆ ದೆಕ್ಕುದು ದೊಂಬುಡು ಪೂರ ಪಾಡ್ರುಂಡು. ಐರ್ದ್ ಬೊಕ್ಕ ಮಂಡೆನ್ ಬೆಂದರುನು ಬೆಂದರ್ ಬಾತ್ರೂಮ್ ಪೂರ ಡೆಕೋರೇಷನ್ ಮನ್ಪೆರುಂಡು ದಿಕ್ಕೆಲ್ ಪೂರ. ಅಂಚನೆ ಬೆಂದರ್ ದಿಕ್ಕೆ ಪೂರ ಉಂದು ಪಾಡ್ದ್ ಡಿಸೈನ್ ಮಂತುದು ಮಂಡೆ ದೊಂಬುಡು ನುಂಗದ. ಐರ್ದೊಕ ಬಯ್ಯಾನಗ ಗುವೆಲ್ಗ್ ನೀರ್ ಒಯ್ಪುನಗ ಒಂಜಿ ಕ್ರಮ ಉಂಡು. ಐರ್ದೊಕ ನೀರ್ ಒಯ್ತುದು ಕಂತುದು ಮಂಡೆಗ್ ಕೂಟುನ ಕ್ರಮ ಉಂಡು. ಅಂಚ ನಮ ಇತ್ತೆ ಮಾಡರ್ನ್ ಲೈಫ್ ಸ್ಟೈಲ್ಡ್ ನಮಕ್ ಅಂಚಿನ ಬೆಂದರ್ ದಿಕ್ಕೆಲು ಮಂಡೆ ಪೂರ ದಾಲ ಇಜ್ಜಿ. ಹೂ ಬೇಲೆಲ ಆತುಜಿ ಈ ಸಲಂದ ಇಂದುಲ ದೆಕ್ಕುದುಜ್ಜಿ. ಎಲ್ಲ ಕಾಂಡೆ ನೀರ್ ಮೀಪುನ ಪರ್ಬ ಮೀಪಿನ ಪರ್ಬ ಪನ್ಪುನ ದೀಪಾವಳಿ. ಬೊಕ ಲೈಟಿಂಗ್ಸ್ ಲ ಆತುಜಿ ಒವುಲ ಏಪಲ ದುಂಬೆ ಲೈಟಿಂಗ್ಸ್ ಒಂಜಿ ಮಲ್ಪುಂಡು. ಬೊಕ ಯಾನ್ ತಿಬಿಲ ಪೂರ ದೆಕ್ಕ್ ದೀಪೆ ಇನಿ ಒವುಲ ಈ ವಾರಡ್ ದಾದಂದ್ ಗೊತ್ತುಜ್ಜಿ. ಒಟ್ಟಾರೆ ವಾ ಒವುಲ ದೀಪಾವಳಿದ ಪ್ರಿಪ್ರೇಷನ್ ಆತುಜಿ. ಇತ್ತೆ ಬತ್ತ್ ಒಂಜಿ ಪೂ ಕೊಯ್ಯೊಂದುಲ್ಲೆ. ಸಾಲ್ಯಾನ್ ಬೈ ಸಾಲ್ಯಾನ್ ಬೈಜೆರ್ ಸಾಲ್ಯಾನ್ಗ್ ವೈಟಿಂಗ್ ಮಂಡೆ ನೀರ್ ಜಿಂಜಾಯರೆ. ತಿಬಿಲ ದೆಕ್ಕುದಿಜ್ಜಿ ದೆಕ್ಕೆರಿ ದಾಲ ಅಂದ್ ಇಜ್ಜಿ. ಐಟ್ ಬತ್ತಿ ಪೂರ ದಾಲ ಇಜ್ಜಿ ಕ್ಲೀನ್ ಆದ್ ನುಂಗದೆ ಪಾಡ್ದಿನ. ಆಂಡ ಒಂಚೂರು ನೀರುಡು ಪಾಡ್ದೆ ಪೋಡ ತಕ್ಕ. ಬೊಕ ಎಂಕ್ಲೆ ಸಾಧಾರಣ ತಿಬಿಲ ಇತ್ತೆ ಶುಕ್ರಾರ ದೀಪುಂಡ ತಾವು ಒಂಜಿ ರಡ್ಡ್ ತಿಬಿಲ ದೆತ್ತುಂಡ ಒಂಜಿ ತಿಂಗೊಲ್ಲ ಬರ್ಪುಜಿ. ಒಂಜಿ ಬೂರ್ದು ಪೋಪುಂಡು ಇಜ್ಜಿ ಅಲ್ಪ ದೀನ ಕಕ್ಕೆ ಕೊನೊಪುಂಡು. ಅಂಚ ತಿಬಿಲ ಸುಮಾರು ಮುಗಿದಿನಿ. ನಾನು ಈ ಸಲ ಬೋಡುಂದು ಪಂಡೆ ಆ ರೀತಿ ಯಾವ್ದಂಡೆ ಟೂ ಓಡಿತ್ತೆ ಎಲ್ಲ ಕಮ್ಮಿ ಇತ್ತಂಡೆಲ್ಲ ಕನೋಡು. ಸಾಲ್ಯಾನ ಮಂಡೆ ಮಂಡೆ ನೀರ್ ಜಿಂಜಾಯರ ಸಾಲ್ಯಾನ ಕಾಪುನ ಆರ್ ಪಂತೇರು ಕಾಪೊಡ್ಚಿ ನಿಕುಲು ಮಲ್ಪುಲೆ ಪೂರ ಗಂಟೆ ಇತ್ತೆ ಒರ್ಂಬ ಕರಿಂದು ಆಂಡಲ ದಾದನ ಮಿಸ್ಸಿಂಗ್ ಆರ್ ಇಜ್ಜಿಂಡ ಆರ್ ಅಂಚಿನ ಪೂರ ಥಿಂಗ್ಸ್ನೆ ಎಂಜಾಯ್ ಮನ್ಪೆರು ಮಸ್ತ್. ಐಕ್ ಎಂಕ್ಲೆ ಉರು ಇಜ್ಜಿ ಮುಲ್ ಗೌಜಿ ಗಮ್ಮತ್ತೆ ಕೇನು ಜನಿಕ್ಲೆ ದೂರ ಪೋಯಿನ ಬೇ. ಸೋನಾ ಸೋನಾ ಎಂಕ್ ಇತ್ತೆ ಕಡೆ ಫುಲ್ ನೆಟ್ ಲಾರಿ ಪೂರ ಇತ್ತುಂಡು. ಅಂಚ ಇತ್ತೆ ದಾಲ ಇಜ್ಜಿ. ಇತ್ತೆ ಎಂಗಲ ಮೂಜಿ ಮೊಕುಲು ಉಲ್ಲೇರೆ. ಚಾಕ್ ಇಜ್ಜಿ ಕಲ್ಲರ್ದ ಚಾಕ್ ಬೋರ್ಡ್ ಇತ್ತುಂಡು. ದೀಪಾವಳಿ ದೀಪಾವಳಿ ಮೀಪಿನ ಪರ್ಬ ಮನ್ಪೆರ ಹೌದೇ. ಚಾಕ್ ಇಜ್ಜಿ ಕಲರ್ ಕಲ್ಲರ್ ಆಯ್ತಿಲ್ಲ ಎಕ್ಸೈಟೆಡ್ ಆದುಲ್ಲೆ ಕಲಿ ಎಂಗಲ ಕಲಿ ಕಲಿ ಬೈದೆ ಜಾಸ್ತಿ ಮೊಲ್ಲ. ಬಜಿಲ್ ಬೆಲ್ಲ ಬಜಿಲ್ ಬೆಲ್ಲ ತಾರಾಯಿ ಉಂಟದ ಒಂದು ತೊರಗಿ ಗುಡಿ ಎಂಗಲ ಇತ್ತೆ ಒಂದ ಸೈನ್ ಗಂಟೆ ಬರ್ತಾನೆ ಬಾರಿ ಲೇಟ್ ದಾದೆ ಏಪಲಂಡ ಚಾಕು ಜಾಸ್ತಿ ಪಾಡು ಚೂರು ಪಾಡ್ದ ನೀರು ಪಾಡ ಚೂರೆ ಪಾಡ್ನಿ ಮೊಕ್ಕಳ ಬಿಸಿಟ್ಟು ಊಟ ಬಲ್ಲಿ ಅಪ್ಪ. ಎಲ್ಲ ಜಿಜ್ಜಿ ದೀಪುನ ಬರ್ಮ ಅವನ ಐಸ್ ಪೊಡಿ ಆತದ ಆಪುಜಿ ಆಂಡಲ ಖಾಲಿ ಕರಡಿ ಎರವಲ್ಲಿ ಬೆಂದಿರ್ ಇಜ್ಜಿನ ಬೆಂದಿರ್ ದಿಕ್ಕೆಲು ಮಂಡೆ ಇಜ್ಜಿನಲ ಕ್ರಮಾತ ಕ್ರಮಾತ ಮೀಪಿನ ಪರ್ಬ ಅಲ್ಲಿ ಜೀತ್ಯಾವ ನೀ ಪೂ ಕಟ್ತಿಯಾರ ತೂಲೆ ದೀಪಾವಳಿ ನಂದು ಸುಮಾರು ಬ್ಲಾಗ್ ಮಾಡ್ತಿಲ್ಲ ಕಾಪು ನಿಂಗೆ ಇಪ್ಪಟ್ಟು ಯಾವ ಏರು ಮಂಡೆ ನೀರು ಕೊಟ್ಟುನು ನೇ ಕರ ಫುಲ್ಲ ಇರದಿ ಎಂಜ ಕರ ದೆತ್ತದು ಪೂಲ ಕಟ್ಟದ ಅಜ್ಜಿ ಮೂಲಿಜ್ಜೆ ತೋರದ ಸೋರದ ಆಂಡ್ ಕರ ದೀದಾಂಡ್ ಏರ್ ಬಟ್ಟಲ್ ಬಟ್ಟರೆ ಪ್ಲೇಟ್ ಅತ್ತು ಬಟ್ಟಲೆ ಕೊಟ್ಟೋಡು ಪ್ಲೇಟ್ ದೆ ಬಟ್ ಗಂಟೆ ಬರ್ತಾಂಡ್ ಇಡೀ ಊರ್ದಕ್ಲು ಅಕ್ಕೇರು ಮೆಲ್ಲ ಬಟ್ಟ ಬಟ್ಟಲೆ ಕೊಟ್ಟು ಕೇಳಾಗ್ಲೆ. ಐರ್ದೊಕ್ಕ ಕತ್ತಲನಗ ಗುವೆಲೆರ್ದು ನೀರು ಒಯ್ತಿನೆರ್ದು ಮಂಡೆಗ್ ನೀರು ಮೈಪೆರೆ ಸುರು ಮಲ್ಪುನು ಬೆಂದರ್ ದಿಕ್ಕೆಲ್ ದೀದ್ ದೊಂಬುಡು ಪಾಡ್ದಿಪ್ಪು ಅತ್ತ ದೆಕ್ಕದ ಅವೆನ್ ಬೆಂದರ್ ದಿಕ್ಕೆಲ್ ದೀದ್ ನೀರು ಮೈಪೆರೆ ಸುರು ಮಲ್ಪುನು ಅವು ಗುವೆಲೆರ್ದು ಒಯ್ತದ ನೀರು ಜಿಂಜದಾಯಿನೇಟ ಬಟ್ಟಲ್ ಬೊಟ್ಟುನ ಕ್ರಮ ಉಂಡು. ಉಂದು ಪೂರ ನಮ್ಮ ಎಲ್ಯಪ್ಪುನ ಮಲ್ದಿನ ಅಂಚ ಯಾನ್ ಅವೆನ್ ಮಲ್ಪುವೆ ನಮ್ಮಡ ಬೆಂದಿರ್ ಇಜ್ಜಿಂಡಲ ಬೆಂದಿರ್ ದಿಕ್ಕೆಲ್ ಇಜ್ಜಿಂಡಲ ಮಂಡೆ ಇಜ್ಜಿಂಡಲ ಕ್ರಮ ಒಟ್ಟೊಂಜಿ ಮಲ್ಪುನೆ ನಮಕ್ ಎಂಚ ಸಾಧ್ಯ ಉಂಡು ಆ ಕ್ರಮನ ಮಲ್ತೊಂದು ಪೋಯಿ. ಸಾಲ್ಯಾನ ಏತ್ ಎಂಜಾಯ್ ಮಂತೊಂದುಲ್ಲೆರ್ ತುಲೆ ಏತ್ ಜೋರು ಬೊಟ್ಟೊಂದುಲ್ಲೆರ್ ಪಂಡ ಇಡೀ ಊರ್ಲಕ್ಕ ಅಂತ್ ಜೋರು. ಆರ್ ಅಕ್ಕಡ ಕಾಪೋಡ್ಚಿಂದು ಪಂಡೆರ್ ಎಂಕುಲು ಮಲ್ತದೊಡ ಆರ್ ನೆನ್ ಮಿಸ್ ಮಲ್ದುವೆರ್ ತುಲೆ ಯಾನ್ ಐಕೆ ಮಲ್ದಿಜಿ. ಹಾ ಒಂಜಿ ಮರತನ್ ಕೂಡ ಒಂಜಿ ಇಂದು ಬುಡ್ರಂಡು ಪಟಾಕಿ ಬುಡ್ರಂಡು ನೀರು ಜಿಂಜಾನಾಗ. ಮಲ್ಲ ಕುಡ ದಾದಂಬೆ ಬೋಲ್ ಕಲಿ ಹಾ ಪಟಾಕಿ ಬುದಿಯರಾ ಮುಂದೆ ಕುಕ್ಕೆಲೆ ಗೊಂಡೆ ಪೂತ ಮಾಲೆ ಇಜಿನ ಪೋವುಲ ನಮ್ಮ ಇಂಚ ಜಾಲ್ಡಾಯಿನ ಪೂತ ಮಾಲೆ ಪಾಡು ಹೆಚ್ಚ ಗೊಂಡೆ ಪೂತ ಪಾಡು ನವದಾಸವಳದ ಪಾಡು ಕಾಣು ನನ್ನೆಲ್ಲ ಕಾಂಡೆ ಮೀಕ ಪೂಜೆ ಅರ್ಧ ಲೀಟರ್ ಎಣ್ಣೆ ಬೈದು ಇದು ಪೂಜೆ ಮತ್ತೆ ಎಣ್ಣೆಡೆ ಬಿಜಿಯರ್ನ ಓಲು ಆಂಡ್ ಯಾವ ಯಾವ ನನ್ನ ಪೊರ್ತಾಂಡ್ ಒಳ್ಳೆ ಒಳ್ಳೆ ಬೊಲ್ಲನ ಸುರೂತ ದೀಪಾವಳಿ ಸಾಯ್ ಪೋಡಿದೆ. ನಾಳೆ ದೀಪಾವಳಿ ಬಾಂಬುಗು ಪೋಡಿದೆ ಅಪ್ಪೆ ಕಾಂಡರ ಅಡ್ಡೆ ಊರೇ ಬೆ ದಾದಂಬೆ ನೀವು ಏನ ಅಂದಿನಿ ಹೋಬುಜಿ ಬಿದೈ ಅದೇ ದಾದಾ ಬರೋಡು ದಾದಾ. ನಮಕ್ ಸೋಲಾರ್ಡ್ ಬೆಚ್ಚ ನೀರಿತ್ತು ನಿಂಚ ಗ್ಯಾಸ್ ಬೆಚ್ಚ ಮನ್ಪೊಡು ಇಜ್ಜಿ ಅಂಡ ನಮ್ಮ ಕ್ರಮ ಮರಪೆರ ಬಲ್ಯತ ಪಂದ್ ಇಂದೊಂಜಿ ಎಂಕ್ ಆಪುನ ಕ್ರಮನ್ ಮಂತುಂದು ಲ್ಯಾಂಡ್ ನೀರ್ ಜಿಂಜಾವುನ ಕ್ರಮ ಆಂಡ್ ನನ ಎಲ್ಲೆ ಮೀಪುನ ಪರ್ಬ ಎಲ್ಲೆದ ಎಲ್ಲೆಲ್ಲ ಮೀಪುನ ಪರ್ಬ ಕ್ರಮ ಒಟ್ಟು ಮಲ್ಪುಗ. ಇನ್ನಿತ ವ್ಲಾಗ್ ಮುಗೀತದೆ ಎಲ್ಲ ತಿಕ್ಕುವೆ ಬಾಯ್.